I respect all the dignitaries on the dais and off the dais. I will start my speech by telling a Sanskrit sloka. Vajradapi Kutrani Murduni Kusumanapi ಶಿಶುರುವೇತ್ತಿ ಪಶುರುವೇತ್ತಿ ವೇತಿರ್ಗಾನರ ಸಂಪಣಿ ಇತ್ತದ ಅಂಗನವಾಡದ ಜೋಕುಲ ಬಾಯಿಡ್ಲ ಕೆಲವು ಕೇಳಿನ ಪದ್ಯಲು ತುಲಿ ಬಿದ್ದೆ ಬಿಟ್ಟಾಲೆ ಕದ್ದು ನೋಡ್ತಾಳೆ ನನ್ನೇ ನೋಡ್ತಾಳೆ ಬಿದ್ದೆ ಬೀಳ್ತಾಳೆ ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮಾಯ ಎಂಕ್ಲೆಗ್ ಪೂರ ಪರೀಕ್ಷೆ ಆಯ್ನ ಮಣದನಿ ನಮ್ಮ ಜಗಲ್ಡೆ ಪಡಿಕೆ ಬೈ ಬಲ್ಪುಣಗಣೆ ಅಂದಾಜಾಪಿದೆ ಏತು ಮಾರ್ಕೊಂಡು ಟೀಚರ್ ಮೆಲ್ಲ ನಿಲ್ಕು ತೂಪುಣಿ ತಲೆ ತುರುಸು ನೀನು ಪಡಿತೇನೆಗೆ ನಿನಗೆ ತಲೆಯಲ್ಲಿ ಕೂದಲಿದ್ರೆ ಅಲ್ವಾ ದುರಿಸುದು ನೀನು ತಲೆಯಲ್ಲಿ ಕೂದಲು ಇಲ್ಲ ಪೇಪರಲ್ಲಿ ಮಾರ್ಕು ಇಲ್ಲ ಅದಕ್ಕೋಸ್ಕರ ಜೋಕ್ಲಿಗೆ ನಮ್ಮ ದುಡ್ಡು ಮಲ್ಪೋಡು ಪಣಪ ದುಡ್ಡು ಬೋಡು ಏನ್ಲ ಬತ್ತದ ಮೂಲ ಪಾತಿರ್ನ ದುಡ್ಡುಗೆ ಎಂಕಲ ಪೋಣಗ ಅಂಚನೆ ಕಡ ಪುಡಿಜಿ ದುಡ್ಡು ಬೋಡು ಅಂಡ ದುಡ್ಡು ಮಲ್ಪುಣ ಸಾದಿವು procedure is also important not only product ಮನಪಿ ಒಂದು ಬಿಟ್ಟ ಶಬ್ದ ಕೊಟ್ಟಿಲ್ವಾ ತಾಯಿಯ ತಾಯಿಯನ್ನು ಡ್ಯಾಶ್ ಎಂದು ಕರೆಯುತ್ತಾರೆ ಅಂತ ತಾಯಿಯ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ ಅಂತ ಬರೆದಿದ್ದೆಲ್ಲ ತಲೆ ಸರಿ ಉಂಟಾ ನಿನಗೆ ಮನೆಯಲ್ಲಿ ಅಜ್ಜಿ ಅಂತ ಕರೆಯುವುದಿಲ್ಲ ನಿನ್ನ ಮನೆಯಲ್ಲಿ ನಮ್ಮ ಜೀವ ನೋಡು ರಡ್ಡೆ ನಡ್ಡೆ ದೀವ ನೋಡಿಗೆ ಒಂಜಿ ಒಣಸ್ಸು ಒಂಜಿ ಮನಸ್ಸು ದೇಹದ ಬೆಳವಣಿಗೆಗೆ ಒಣಸ್ಸು ನೆಕ್ಕು ಮನಸ್ಸು ಹಿರಿಯಕ್ಲು ಪಾತಿರ್ಬೇರು ದುಂಬು ಒಣಸ್ಸಿಗೆ ತೊಂದರೆ ಎತ್ತಂಡ್ರಿ ಗುಜ್ಜೆ ಪೂರದಿಂದ ಬದುಕೊಂಡಿತ್ತ ಎಂಕ್ಲು ಅಂಡ ಮನಸ್ಸು ಎಡ್ಡೆ ಎತ್ತಂಡ್ರಿ ಇತ್ತೆ ಒಣಸ್ಸಿಗೆ ದೇವರ ದಯಟ ದಾಲ ತೊಂದರೆ ಅಜ್ಜಿ ಇಲ್ಲ ಮಲ್ ಮಲ್ಪೋಡುಂದಲ ಅಜ್ಜಿ ರಪಾಕ ಬಲ್ಪುಗ ಲಕ್ಕಿ ನಡೆದೊಕ್ಕ ಆರ್ಡರ್ ಮಲ್ತಂಡೆ ಕೆಲವಿಲ್ಲಲು ನಾಯಿದ ನಾಯಿಲ ಪುಣ್ಯ ಮಲ್ತನ ನಾಯಿಲು ಇಪ್ಪುಣಿ ಮೊರಣ ಒಂಜಿ ಇಲ್ಲಲಡು ಆರ್ಡರ್ ಮಲ್ತೇರಿಗೆ ಇಪ್ಪುಣಿ ಎರಡು ಜನ ಮೂಜಿ ಒಣಸ್ಸು ಆಯ್ ಕೊಣದು ಕೊರ ನಾಯಿ ಕೇಂಡಿ ಇಪ್ಪುಣಿ ಎರಡು ಜನ ಅತ್ತ ಮೂಜಿದಯ ಒಣಸ್ಸು ಒಂಜಿ ನಾಯಿಗೆ ವಂಡಿ ನಾಯಿಗಿಲ್ಲ ಆನ್ಲೈನ್ ತರ್ಪವಣ ಪರಿಸ್ಥಿತಿ ಉಂಟು ಒಣಸ್ಸಿಗೆ ದಾಲದೊಂದರೆ ಅಜ್ಜಿತ್ತೆ ಅಂಡ ಮನಸ್ಸು ನಮ್ಮ ಜೋಕಲ್ನ ಎಡ್ಡೆ ಆವಡಂದ ಬಾಲ್ಯ ಪ್ರಾಯಡೆ ಸುರು ಮಲ್ಪುಲೆ ಐಕೆ ಎಂಕ್ಲೆಲ್ಲಿ ಪುಣಗ ಶಾಲೆಡ ಆಜಿ ವರ್ಷ ಮುಟ್ಟ ಮಂಡ ವೆಚ್ಚಜ್ಜಾನ್ ಎಂಕ್ಲು ಗುಡ್ಡೆಡುಗುಳ್ಳು ಅಂತ ಪೆಟ್ಟಿಗೆ ಬೋಡ್ತಿದ್ದು ಇತ್ತೆ ಶಾಲೆಡ ಅಳಕ್ಕ ಪೆಟ್ಟು ಕಮ್ಮಿ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಇತ್ತೆ ಪೆಟ್ಟದ ಬದಲ ಕೆತ್ತಿ ಉಂಡು ಚಿಕ್ಕಿ ಉಂಡು ಪರಂದುಂಡು ಬೊಕ ರಾಗಿ ಉಂಡು ಪೇರುಂಡು ಒಣಸುಂಡು ಯೂನಿಫಾರ್ಮ್ ಉಂಡು ಚಪ್ಪಲುಂಡು ಬೂಕುಂಡು ಓಡೆ ಮುಟ್ಟ ಬಂಡ ವರ್ಷಕ್ಕೆ ಎರಡು ಸರ್ತಿ ಬಂಜಿದ ಪುರಿ ಸಮೇತ ಪಿದಾಯ ಪಾಟ್ನಿ ಗವರ್ಮೆಂಟ್ ಶನಿವಾರ ಮಧ್ಯಾಹ್ನದಕ್ಕ ನಮ್ಮ ಪುರಿತ ಮಾತ್ರ ಕೊರ್ಪ ಐತಾರ ಪೋಪುಣ ಪುರಿಯವು ಕರ್ನಾಟಕ ರಾಜ್ಯ ಸರ್ಕಾರ ಸಾರ್ವಜನಿಕ ಶಿಕ್ಷಣ ಇಲಾಖೆ ಅವು ದುಂಬು ಇಡೀ ಪುರಿ ಪೋ ಅಂತೂ ಗೊತ್ತಾಪೈತಂದ್ರೆ ಈತ ಕಟಕಟ ಆದ ಪೋಪುಣ ಅಂಚ ಗೊತ್ತಾಪ ಇತ್ತದ ಅಪ್ಪ ಮಗ ಮಂಡೆ ವೆಚ್ಚ ಈ ಮಂಡೆಗೆ ದಿಂಜಿನ ಪುರಿನ ಜೋಕಲ್ನ ಎಂಚದೆ ಪುಣಿ ತುಲೆ ಎಲ್ಲಿಯ ಒಂಜಿ ವಿಷಯಡು ಏತು ಪೂರ ಆತಂಕ ಅಂಡೆ ಎಂಕ್ಲೆ ಅಪಗ ಪೋಡಿಗೆ ತಾಯಿಯ ಪೋಡಿಗೆ ಈ ಜೋಕ್ಲಿಗೆ ಅಪಗ ಒತ್ತಡ ಬಾಡದ ನಮ್ಮ ಅಮಸರ ಮಲ್ಪೊಡ್ಚಿ ಮಂಡೇರು ಅಮಸರ ಮಲ್ಪೊಡ್ಚಿ ಅಡ್ವರ್ಟೈಸ್ಮೆಂಟ್ ಲೆಕ್ಕ ನ್ಯೂಟ್ರಿ ಗೈನ್ ದೆತ್ತೊಂದು ಪೆಟ್ಟಿಗೆ ತೋರಾಯರೆ ನ್ಯೂಟ್ರಿ ಸ್ಲಿಮ್ ದೆತ್ತೊಂದು ಪೆಟ್ಟಿಗೆ ಸಪುರಾಯರೆ ಅವು ಹತ್ತು ಜೋಕ್ಲಿಗೆ ಎಲ್ಲಿ ಅಪ್ಪುಣಗ ಎಡ್ಡೆ ಅಂತರಂಗದ ಬೆಳವಣಿಗೆಗೆ ಎಡ್ಡೆ ಎಂದು ಕೊರ್ಲಿ ಸ್ವಾಭಿಮಾನನ ಕೊರ್ಲಿ ಅವು ಬಿಡ್ದು ಬಜಿ ಮಾರ್ಕದ ಬಿರಾವಡಿ ಮಾತ್ರ ಬಲಿಪೆರ ಕಲ್ಪ ಹೊಡ್ಚಿ ವಿದೇಶದೊಂಜಿ ಅಡ್ವರ್ಟೈಸ್ಮೆಂಟ್ ಅಂದಿತ್ತು ಮುದುಕರು ಯುವಕರಾಗುವ ಮಾತ್ರೆ ಅಂತಲೇ ಅರ್ಜೆಂಟ್ ಪರಬೇರು ಪೂರ ಜವಣರ ಅಪ್ಪೇರು ಮುಪ್ಪಣ್ಣೆ ಮಾತ್ರೆ ಒರಿ ಫಾರಿನ್ಗೆ ಬೋಣಗಣೆ ಆಗಿ ಅಮ್ಮೆರಿಗೆ ಎನ್ಪ ಆತಂದ್ರೆ ಅಪ್ಪಗೆ ಎಲ್ಪ ಆತು ಅಡ್ಡಿಯಾರು ಬ್ರಹ್ಮ ಕಲಸಕ್ಕೆ ದುಂಬೆ ಹಾಕ್ಲೆ ನಾನು ಜವಣೆ ಮಲ್ತದ್ದು ಓವಾಂಡ ಒಂಜಿ ಎಡ್ಡೆ ಆಹಾರ ಸಮಿತಿ ಇಟ್ಟು ಪಾಡ್ಬೆ ಅಂದ್ ಪಂಡದ ಆಲೋಚನೆ ಮಲ್ತು ಮುಪ್ಪ ಮಾತ್ರೆ ಅಮ್ಮೆರಿಗ್ಲ ಮುಪ್ಪ ಮಾತ್ರೆ ಅಪ್ಪೆಗ್ಲ ಪಾರ್ಸೆಲ್ ಮಲ್ತು ಕಡಪುಡಿ ರಡ್ಡು ವರ್ಷ ಬ್ರಹ್ಮ ಕಲಸಗ ಅಣಗ ಬತ್ತು ತೂನಗ ಎಂಚಿನ ಪರಿಸ್ಥಿತಿ ಎಲ್ಪ ವರ್ಷದ ಅಪ್ಪೆ 18 ವರ್ಷದ ಜವಂದಿ ಆದ ಗಾರ್ಡನ್ ನೀರು ಬಿಡೊಂದಿಲ್ಲ. ವಸಂತ ಪರಿದನು ಒಲವಿನ ಓಲೆ ಚಿಗುರಿದ ಎಲೆ ಎಲೆ ಮೇಲೆ ಪಂಚಮದಲ್ಲಿ ಹಾಡಿತು ಕೋಗಿಲೆ ಪ್ರೇಮಿಗೆ ಓರ್ವಳ್ಳಿನಲ್ಲೇ ತಿರ್ಗತೋಣಗ ಮಗೆ ಬಿರವುಡು ಉಳ್ಳೆ ಮಗೆ ಬಿರವುಡು ದಾದಮ್ಮಂದು ಕೋಣಗೊಂಜಿ ತುಳಸಿ ದೈಲಜ್ಜಾಂಡ್ ಏತು ಶೋಕದ ಗಾರ್ಡನ್ ಸುಖ ಕಷ್ಟ ಪಾತ್ರದ ಇಲ್ಲಲ್ದುಲ್ಲ ಪೋಪೆ ಮಂಚದ ಮಿತ್ತು ಒಂಜರ ಪೀಠದ ಬಾಲೆ ಜೆತ್ತದು ಅಮ್ಮ ಕಟ್ಟ ಅಮ್ಮ ಕಟ್ಟ ಅಮ್ಮ ಅಂದು ಏರಿಕೆಂಡಿ ಪಂಡೆ ಮಗ ನಿನ್ನ ಅಪ್ಪಡ ಒರೋಣೆ ಮುಪ್ಪೋ ನಿಂಗೊಡ್ಚಿ ಎಡ್ಡೆತ್ತು ಒರೋಣೆ ಮುಪ್ಪೋ ನಿಂಗೊಡ್ಚಿ ಎಡ್ಡೆತ್ತು ಪಂಡೆ ಆರು ಪಂಡೇರು ಬ್ರಹ್ಮ ಕಲಸకు ದಿನ ಕಮ್ಮಿ ಇಪ್ಪುಣೆ ಏನು ಬೇಗ ಜವಣೆ ಅವಡು ಬೇಗ ಜವಣೆ ಅಂಡೆ ಏನನು ಆಹಾರ ಸಮಿತಿಗೆ ಪಾಡ್ಬೇರು ಪಂಡದು ಮುಪ್ಪೆನ್ಲ ಬಾಯಿಗೆ ಪಾಡ್ದು ಗುಳುಂಕ ಒಂಜಿ ಚೆಂಬು ನೀರು ಬರಿಯರು ಮಗ ತಿರುಗು ತೂಪೆ ಒಂಜರ ಪೀಠ ಆತೇರು ಈತ ಮೀಪಾದ ಪೌಡರ್ ಪಾಡ್ದು ಜಪಡಾಯಿನಾ ತೇರಿಕ್ ಅವ್ ನಿನ್ನ ಅಪ್ಪ ಬೇತೇರ್ಲತ್ತು ಕೈ ತಡೆಕೊಂಡ ತೊರಿಪೀರು ಅಂಡೆ ಅಮಸರ ಮಲ್ಪು ಸಹಜವಾದ ಬರಡು ನಮ್ಮ ಜೋಕು ವಿಮಾನ ಮಿತ್ತಬೋದು ಇತನಿಗೆ ಬಂದುಲೆ ವಿಮಾನ ಮಿತ್ತಬೋದು ಹಾರಾಟ ಮಲ್ತೊಂದಿಪ್ಪುಣಗ ಪೈಲಟ್ ಬಂಡೆಗೆ ವಿಮಾನ ಹಾಳಾತನ ಮಾತಿರ್ಲ ಬೆಲ್ಟ್ ಬಾಡೊಂಡ್ಲೆ ಊರೆಲ್ಲ ಬೆಲ್ಟ್ ಬಾಡದು ಬಗದುಂತೀರು ಪರಕೆ ಬಂಡ್ರೆ ಶುರು ಮಲ್ತೀರು. ಕೆಲವು ದಕ್ಲು ರುದ್ರಾಭಿಷೇಕ ಬಂಡೇರು, ಕೆಲವು ದಕ್ಲು ಪೂತ ಪೂಜೆ ಬಂಡೇರು, ಕೆಲವು ದಕ್ಲು ಅಗೇಲ್ ಬಂಡೇರು, ಕೆಲವು ದಕ್ಲು ಸಯ್ಯರ ರೆಡಿ ಆಯ್ನಕ್ಲು ಕುಂಕುಮಾರ್ಚನೆ ಮಾತ್ರ ಬಂಡೇರು. ಪೋಪುಂಡ ಮಿತ್ತಾಂಡದಾನೆ ತಿರ್ತಾಂಡದಾನೆ 10 ರೂಪಾಯಿ ಡಾಪುಂಡ ಹಂಚಿ ಒರ್ತಿ ಪೊಣ್ಣು ಕೆಬಿக்கு ಪದ್ಯ ಅದು ನಾಳೆ ತೊಂದಿಲ್ಲ ಅಲ್ಲಿಗೆ ಬಾಕಿ ದಕ್ಲು ಬಂಡೇರು. ಬಾಸೆ ಜನಕ್ಕೆ ಎಂಗಳ ಮುಳ್ಳು ಚಂಡಿ ಆತನ ಪೂರಾ ಪೋಡ್ತಿರ್ದು ಎಂಗಳ ಪತ್ತನೆ ಪರಕ್ಕೆ ಆದ ಪತ್ತೊಂಜಿನ ಪರಕೆ ಪರಕೆಡುಲ್ಲ ಇದಾನೆ ನಲಿಪು ಪೊಂಡು ಬಂಡಲ್ಗೆ ನಿಖಿಲ್ ಬೋಡಿ ಪುಲೆ ಎಂಗದಲ್ಲ ಬೋಡಿ ಗೆಜ್ಜಿ ದಯಬಂಡ ಪೈಲಟ್ ಎನ್ನಮ್ಮೇರು ಅರೆ ಗೊತ್ತುಂಟು ಪಿರಾವಡಿ ಏರು ಸೈತನ್ ಲಾವು ಎನ್ನ ಮಗಳೊಂಜಿ ಬಗೆ ಸಯ್ಯರ ಬಲ್ಲಿಂದು ಕರೆಕ್ಟ್ ಜಾಕೆಡಾರ ವಿಮಾನ ಜಪಡಾರ ಪ್ರಯತ್ನ ಮಲ್ಪೇರು ಬಣ್ಪುಣ ಗೊತ್ತುಂಡು ಐಕ ಬಣ್ಪುಣಿ ನಮ್ಮ ಭೂಮಿಡಿ ಪುಣಗ ಪೂರ ನಮ್ಮ ಸಮಸ್ಯೆ ಬತ್ತಂಡ ಶಾಸಕರು ಉಳ್ಳೇರು, ಕಾರ್ಪೊರೇಟರ್ ಉಳ್ಳೇರು, ತಹಶೀಲ್ದಾರ್ ಉಳ್ಳೇರು, ಡಿ ಸಿ ಉಳ್ಳೇರು, ಪೂರ ಉಳ್ಳೇರು ಭೂಮಿನ ಮುಡಿದು ಮಿತ್ತು ಪೋಯಿ ಅಪಗ ನಂಗೆ ಸಮಸ್ಯೆ ಬತ್ತಂದಾಂಡ ಪ್ರಾರ್ಥನೆ ಮಲ್ಪುಣಿ ಏರೇನು ಸ್ವಾಮಿ ಜಿಲ್ಲಾಧಿಕಾರಿಗಳೇ ಹೊರ ಕಾಪುಲೆ, ಸನ್ಮಾನ್ಯ ಶಾಸಕರೇ ಹೊರ ಕಾಪುಲೆ, ಸನ್ಮಾನ್ಯ ಸಂಸದರೇ ಹೊರ ಕಾಪುಲೆ ಇಜ್ಜಿ ಅಪಗನಂಕ ಬೋಡೈನೇ ನಮ್ಮ ಸೀಮೆದ ದೈವ ದೇವೇರ್ನಲ್ಲ ನಮ್ಮ ಕುಟುಂಬದ ದೈವ ದೇವೇರ್ನಲ್ಲ ಐಕ್ಯ ಭಾರತನ ವಿಶ್ವಗುರು ಒಂದು ಅತ್ಯಂತ ಎಡ್ಡೆ ಕೌಟುಂಬಿಕ ವ್ಯವಸ್ಥೆ ಇತ್ತಿನ ದೇಶ ಅಂಚಾದ ನಿಖಲು ಧರ್ಮನು ಬೂಕುಡು ನಾಡೊಡ್ಚಿ, ದೇವಸ್ಥಾನದ ನಾಡೊಡ್ಚಿ, ಮಸೀದಿಡು ನಾಡೊಡ್ಚಿ, ಚರ್ಚಿಡು ನಾಡೊಡ್ಚಿ, ಕುಟುಂಬಡು ನಾಡ್ಲಿ. ಕುಟುಂಬ ಧರ್ಮನ ಸುರೂಕು ಜೋಕ್ಲೆಕ್ಕೆ ಕಲ್ಪಾಲಿ. ಕುಟುಂಬ ಧರ್ಮ ಕಲ್ಪಾವಣೆ ಎತ್ತಿ ನಡೆದವರ ನಮ್ಮ ಈತು ಪೂರ ಜೋಕುಲು ಸಾಧಿತ ಪೋಪುಣೇನು ತೂ ಒಂದುಲ್ಲ ಬಂದುಲೆ ಇಂದು ಆಯರ ಬಲ್ಲಿ ಐಕೋಸ್ಕರ ಪಣ್ಣೆ ನಂಕ ಪುಟ್ಟು ನಡೆದ ಬೊಕ್ಕ ಪೂರ ಸಂಬಂಧಲು ಎಲ್ಲಂಜಿ ಪೋಯಾರುಂಡು ದೇವರ ಒರಿಯನೇ ಲೆಪ್ಪುಣಿ ಆ ಒಂಜಿ ಗುಟ್ಟು ದೇವರಡನೆ ಎಪ್ಪುಣಿ ಆರು ಕೇಳುನ ರಿಪೋರ್ಟು ತಹಶೀಲ್ದಾರ್ನ ರಿಪೋರ್ಟ್ ಕೇಣು ಜೇರು, ಜಾತಿ ಸರ್ಟಿಫಿಕೇಟ್ ಕೇಣು ಜೇರು, ಕಲ್ತನ ಸರ್ಟಿಫಿಕೇಟ್ ಕೇಣು ಜೇರು, ಆರು ಕೇಳುನ ರಿಪೋರ್ಟು ಏನು ಕೊಟ್ಟು ಬಂದಿದ್ದಿ ಏನು ಬಿಟ್ಟು ಬಂದಿದ್ದಿ ಯಾ ನೀನ ನರಮಣಿ ಅದು ಕಡಪುಡ್ದೆತ್ತ ಹೆಂಚಿನ ಕೊಟ್ಟು ಕೊಟ್ಟು ಬೈದ ದಾದ ಬುಡ್ದು ಬೈದ. ಚಿತ್ರಗುಪ್ತರ್ನ ರಿಪೋರ್ಟ್ ಕೇಳನಿಗೆ ಚಿತ್ರಗುಪ್ತ ಶಬ್ದ ತಿರ್ಗಾಲೆ ಗುಪ್ತ ಚಿತ್ರ ನರಮಣಿ ಅದು ಬತ್ತಿ ನಡೆದಬೇಕ ನಮ್ಮ ಪೂರ ಮಲ್ತನೇನು ಗುಪ್ತ ಚಿತ್ರ ಮಲ್ತದ ದೇವರ ಎಲ್ಲಂಜಿ ರಿಪೋರ್ಟ್ ಓದನಾಗ ಬನೋಡು ನಿಕ್ಕ ಭಾರತದಂಚಿನ ಪುಣ್ಯ ಭೂಮಿಡು ತುಳುನಾಡದಂಚಿನ ಎಡ್ಡೆ ನಾಡು ನಿನಗೆ ಅಡ್ಡಿ ಯಾರು ಬಣ್ಪುಣಂಚಿನ ಅಡ್ಡಿಯಾರದ ಊರುಡು ನಿಕ್ಕೊಂಜಿ ಎಡ್ಡೆ ಜನ್ಮ ಕೊರದಿತ್ತ ಮಗ ಎಡ್ಡೆ ಬೇಲೆ ಮಲ್ತ ಎಡ್ಡೆ ಬ್ರಹ್ಮಕಲಶಪುರ ಸೇರೋಂಡ ಪೊರ್ಲುಡೆ ನಿನ್ನ ನಿನ್ನ ಬೇಲೆ ಮಲ್ತ ಬಾಲ್ಯನೆಡ್ಡೆ ಕಲೆಯ ಜವನಾಟಿಗೆಡು ಬುಕ್ಗೆ ಫೇಸ್ ಮಲ್ಪಂದೆ ಫೇಸ್ಬುಕ್ ಕಂಡಾಬಟ್ಟೆ ಇತ್ತಿಜಾ ಅಪ್ಪಮ್ಮನ ಲೋಡ್ ಡೌನ್ ಮಲ್ತ ಅತ್ತಂದೆ ಕಂಡಾಬಟ್ಟೆ ಡೌನ್ಲೋಡ್ ಮಲ್ತಜಾ ಸೆಟಪ್ ಆಪನ ಪ್ರಾಯೋಡ್ ಅಪ್ಸೆಟ್ ಆಯ್ಜಾ ನಿಕ್ಕ ಕಲ್ಪಾಬೆ ನನ್ನತ್ತ ಜನ್ಮ ಉಂಡುಂದಾಂಡ ನಿಕ್ಕ ಅಪ್ಪಮ್ಮನಲ ಪೊರ್ಲುಡೆ ತುಯ್ಯ ಮಾಮಿ ಸಮ್ಮಲನ್ಲ ಪೊರ್ಲುಡೆ ತುಯ್ಯ ನನ್ನತ್ತ ಜನ್ಮ ನಿಕ್ಕು ಐಡುಲ ಎಡ್ಡೆ ಜಾಗೆಡೆ ಜನ್ಮ ನಿಕ್ಕು ಕೊರ್ಪೆ ಪಣ್ಪುಡು ಕೊರಡತ್ತಂದೆ ಲಗಡಿದೆತ್ತ ಮಗ ಎಲ್ಲಿ ಅಪ್ಪನಗಣೆ ಅಪ್ಪಮ್ಮಗ ಬೆದಂಬು ಬಾತೀರಿಯ ಜವನಾಟಿಗೆ ಫೇಸ್ಬುಕ್ ಕಂಡಾಬಟ್ಟೆ ಇತ್ತ ಮಾಸ್ಕ್ ಬಾಡೊಂದು ಏರಿಯರ್ ನೋಟಕ್ಕೆ ಭಯ ಜೀವಪ್ಪಣಗಣಿಕ ಅಪ್ಪಮ್ಮಗ ಮರದ ಕೊರಿಯರಾತಿಜಿ ಸೈತ ನಡೆದ ಬಕಾಕಲ್ನ ಬೊಜ್ಜೋಗು ಹೋಳಿಗೆ ಎಡದಿಂಜಾದು ಇದು ತೊಟ್ಟೆ ಎಡದಿಂಜಾದು ಹೋಳಿಗೆ ಸಾಟ್ ಮೈಸೂರು ಪಾಕು ಕೊರಿಯ ಬಕ ಪತ್ನ ಜೇತಾನಿ ಅಕಲೇನು ಉಳಾಯಿಲೆ ಪುನ ಬುಡ್ದು ಈಯೇ ಕಂಡಾಬಟ್ಟೆ ಉಳಾಯಿ ಬಾಡೋಂಡ ಅಕಲ್ನ ಜಾಗೇನು ಪೂರ ಕಲ್ಪಾವೆನಿಕ್ಕೆ ನಣತ ಜನ್ಮಡು ಎಂಚಿನ ದರಿದ್ರ ಜಾಗೆಡ್ ಪುಟ್ಟಾಪೆ ತುಲ ಅಂದ ಪುಟ್ಟ ಹಿಡಿದು ಬಕ್ಕ ವಾ ಜನ್ಮಡು ಮಲ್ತನ ಪಾಪ ಅಂದು ಮಂಡೆ ಬೆಚ್ಚ ಮಲ್ಪುನ ಹಿಡಿದು ಆ ಮಾಲಿಂಗೇಶ್ವರನ ಆ ಮಹಾಕಾಳಿ ಅಪ್ಪನ ಆ ಮಹಾಗಣಪತಿನ ಚರಣ ಸನ್ನಿಧಿದು ನಂಕು ಗೊತ್ತಿ ಪೊಡಾಯಿನ ಒಂಜಿ ಸತ್ಯ ಎಲ್ಲ ಅಂಜಿ ನಮ್ಮ ಪೋನಗ ದೇವರಿಗೆ ಉತ್ತರ ಕೊರಿಯರ ಬೋಡಾಪುಣಂಚಿನ ವ್ಯವಸ್ಥೆನ ಮಲ್ತೊಂದು ಪೋಯಿ ದೇವರ ಮನೆ ಇದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಒಂಜಿ ಚಪ್ಪಾಲೆಡೆ ಪ್ರೋತ್ಸಾಹ ಕೊರ್ಲೆ ಬಂದುಲೆ ದೇವರನ ಇಲ್ಲಡೆ ಬೈದ ದೇವರನ ಇಲ್ಲಡೆ ಪೋನಗ ಅರೆಗೆ ಸರಿಯಾಯಿನ ಉತ್ತರ ಕೊರಪು ಲೆಕ್ಕ ಆವಡೆ. ಇಷ್ಟೇ ದಿವಸ ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟುಕರಾರು ಏನಿಹುದೇನೋ ಏನಿಹುದೇನೋ ಅರಿತವರಾರು ದೇವರ ಮನೆಯದು ಈ ಜಗವೆಲ್ಲ ದೇವರ ಮನೆಯದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟುಕರಾರು ಇರಬೇಕೆನ್ನುವ ಕಟ್ಟುಕರಾರು ಏನಿಹುದೇನೋ ಏನಿಹುದೇನೋ ಅರಿತವರಾರು ದೇವರ ಮನೆಯು ಈ ಜಗವೆಲ್ಲ ದೇವರ ಮನೆಯು ಈ ಜಗವೆಲ್ಲ ಎಮ್ಮಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು ಎಮ್ಮಯ ದಿನಗಳು ತಾವೇ ತೀರಲು ಬಿಡು ಎಂದೀಶನು ಆಜ್ಞಾಪಿಸಲು ಇನ್ನೂ ಇರುವೆನು ನಾ ಬಿಡಲಾರೆನು ಇನ್ನೂ ಇರುವೆನು ನಾ ಬಿಡಲಾರೆನು ಎಂದರೆ ನಡೆಯದು ಈ ಪ್ರತಿಕಾರ ಎಂದರೆ ನಡೆಯದು ಈ ಪ್ರತಿಕಾರ ಬಿಡಿಸುವದಿರಿಸುವುದು ಬಿಡಿಸುವದಿರಿಸುವುದು ಅವನಧಿಕಾರ ದೇವರ ಮನೆಯದು ಈ ಜಗವೆಲ್ಲ ದೇವರ ಮನೆಯದು ಈ ಜಗವೆಲ್ಲ ಇಷ್ಟನ್ನು ಕೊಟ್ಟಿರುವುದು ಆತನ ಕರುಣೆ ಒಂದಿಷ್ಟಾದರೂ ಪ್ರಕೃತಿ ಸ್ಮರಣೆ ಇಷ್ಟನ್ನು ಕೊಟ್ಟಿರುವುದು ಆತನ ಕರುಣೆ ಒಂದಿಷ್ಟಾದರೂ ಪ್ರಕೃತಿ ಸ್ಮರಣೆ ತಿಳಿದರೆ ಒಳಿತು ಬಾಡಿಗೆ ಸಲ್ಲಿತು ತಿಳಿದರೆ ಒಳಿತು ಬಾಡಿಗೆ ಸಲ್ಲಿತು ಈ ನಮ್ಮಿರುವು ದೇವರ ಆಸ್ತಿ ಈ ನಮ್ಮಿರುವು ದೇವರ ಆಸ್ತಿ ಈ ಜಗವೆಲ್ಲ ಈ ಜಗವೆಲ್ಲ ದೇವರ ವಸತಿ ದೇವರ ಮನೆಯದು ಈ ಜಗವೆಲ್ಲ ದೇವರ ಮನೆಯದು ಈ ಜಗವೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಬಾಡಿಗೆದಾರರು ನಾವುಗಳೆಲ್ಲ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇಷ್ಟೇ ದಿವಸ ಇಷ್ಟೇ ವರುಷ ಇರಬೇಕೆನ್ನುವ ಕಟ್ಟುಕರಾರು ಇರಬೇಕೆನ್ನುವ ಕಟ್ಟುಕರಾರು ಏನಿಹುದೇನೋ ಏನಿಹುದೇನೋ ಅರಿತವರಾರು ದೇವರ ಈ ಜಗವೆಲ್ಲ ದೇವರ ಮನೆಯದು ಈ ಜಗವೆಲ್ಲ ದೇವರ ಮನೆಯದು ದೇವರ ಮನೆಯದು ದೇವರ ಈ ಜಗವೆಲ್ಲ. ಒಂಜಿ ಚಪ್ಪಾಳೆ ಕೊರ್ಲೆ ಬಂದು ಲೈಕೋಸ್ಕರ ಬಂದ್ಬಿಡು ನಮ್ಮ ದೇವರನ್ನ ಇಲ್ಲಡೆ ಬೈದ ಮೊದಲ ಜೋಕ್ಲೆಗೆ ಇಂಚಿತನ ಶಿಕ್ಷಣ ನಮ್ಮ ಕೊರಡು ಐಕೆ ಮೂಜಿತಿ ಪಾಪ ಭೀತಿ ದೈವ ಪ್ರೀತಿ ಸಂಗನೀತಿ ಮಾಲಿಂಗೇಶ್ವರನ ಸನ್ನಿಧಾನಡುಲ್ಲ ತ್ರಿದಳಂ ತ್ರಿಗುಣಾಕಾರಂ ತ್ರಿನೇತ್ರಂಚ ತ್ರಿಯಾಯುಧಂ ತ್ರಿಜನ್ಮ ಪಾಪ ಸಂಹಾರಂ ಏಕಬಿಲ್ವಂ ಶಿವಾರ್ಪಣ. ಒಂಜಿ ಬಿಲ್ವ ಪತ್ರೆ ಭಕ್ತಿಡು ಕೊರನುಂದಾಂಡ ಆ ಈಶ್ವರ ಖುಷಿ ಆಪುಂದಾಯೇ ಆ ಮೂಜಿ ರತ್ತ ಬಿಲ್ವ ಪತ್ರದ ಅರ್ಥ ಇಂಚಿನ ಪಾಪ ಭೀತಿ ಪಾಪದ ಕೆಲಸ ಮಲ್ಪಂಡ ಪೋಡಿಪು ಮಗ ದೈವ ಪ್ರೀತಿ ದೇವಿನ ಪ್ರೀತಿಡು ನಂಬಲ ಪೋಡಿತು ನಮ್ಮ ನಕ್ಕಲಿಗೆ ದೇವರ ತಿಕ್ಕುಜೇರು ಖಂಡಿತವಾದಲ್ಲ ಪ್ರೀತಿಡು ನಂಬಲ ದೈವ ಪ್ರೀತಿ ಸಂಘ ನೀತಿ ಎಂಕಲ್ ಮಾತಿರಲ್ಲ ಒಂಜೇ ಪಣ್ಪುಣ ನೀತಿ ಇದ್ರೆ ಮಾತ್ರ ನೀನು ಮಾನವ ಜಾತಿ ಇಲ್ಲದಿದ್ರೆ ಹುಚ್ಚು ಕೋತಿ. ಐಕೋಸ್ಕರ ಜೋಕ್ಲಿಗೆ ನಮ್ಮ ದುಡ್ಡು ಮಲ್ಪೋಡು ಪಣಪ ದುಡ್ಡು ಬೋಡು ಏನ್ಲ ಬತ್ತದ ಮೂಲ ಪಾತಿರ್ನ ದುಡ್ಡುಗೆ ಎಂಕಲ ಪೋಣಗ ಅಂಚನೆ ಕಡ ಪುಡಿಜಿ ದುಡ್ಡು ಬೋಡು ಅಂಡ ದುಡ್ಡು ಮಲ್ಪುಣ ಸಾದಿವು procedure is also important not only product ಮನಪೆ. ಬರೀ ಎರಡು ಜನ ವಿಮಾನಡು ಬರೋದು ಇತ್ತೇರು ಒಂಜಿ ನಮ್ಮ ಭಾರತದ ಕೃಷಿಕೆರ್ಲ ಬೊಕೊಂಜಿ ವಿಜ್ಞಾನಿಲ್ಲ ಬಾರಿ ಕಲ್ತನಾರ್ ವಿಜ್ಞಾನಿ ಪಂಡರಿಗೆ ನನಲ 4 ಗಂಟೆ ಪೋಯಾರುಂಟು ಮಾರೆ ಮುಳು ಕುಳ್ಳುದು ಪೊಕ್ಕಡೆ ಇಂಚಿನ ಸೈಪುಣಿ ದಾಯ್ತಾನಲ ನಮ್ಮ ಗೊಬ್ಬುಗಣ ಇಂಕ ಟೈಮ್ ಪಾಸ್ ಆಪುಜಿ ಗೊಬ್ಬೆರಂಡೆ ಮೇ ಚೆನ್ನೆಮಣೆ ಗೊತ್ತುಂಡು ಇಂಕ ಅಂಡ ಚೆನ್ನೆಮಣೆ ಕೊಣತಿಜೇನ ಐಕೆ ಮಂಜೋಟಿ ಪುರ ಅವಡು ಬೊಕ್ಕ ಕಬಡ್ಡಿ ಗೊತ್ತುಂಡು ಕಬಡ್ಡಿ ಒಬ್ಬರೇ ಜಾಗೆ ಇಜ್ಜಿಂದ ಅವು ಹತ್ತು ಮರೆ ಭಾಷೆಗೆಟ್ನೆ ರಸಪ್ರಶ್ನೆ ಗೊಬ್ಬುಗ ನಮ್ಮ ದುಡ್ಡು ಇಂಚನೆತ್ತು ಯಾನೊಂಜಿ ಕೇಳಿನ ಪ್ರಶ್ನೆಗೆ ನಿಕ್ಕೆ ಉತ್ತರ ಗೊತ್ತಿಜ್ಜಾ 50 ರೂಪಾಯಿ ಕೊರು ಯಾವ ಈ ಕೇಳಿನ ಪ್ರಶ್ನೆಗೆ ಎಂಕ್ ಉತ್ತರ ಗೊತ್ತಿಜ್ಜಾ 5,000 ರೂಪಾಯಿ ಅಂಡ ದುಡ್ಡು ಏತಲ ಉಂಡು ಬಂಡಿ ಕಾಸು ಬಣ್ಣಗ ನಂಗೆ ಅವರಕ್ಕೆ ಬಿಗುತ್ತಾವು ಐಕೇಂಡಿ ಏತು ಯಾನಿ ಕೊರಡು ಐನ ಏತು ಐವ ಇರು ಕೊರಪುಣೆ 5,000 ಹಾ ಸಾವು ಸುರು ಅಲ್ಪುಗ ಬಂಡಿ ವಿಜ್ಞಾನಿ ಭಾರತದ ಎಡಗೆಂಡೆಗೆ ಚಂದ್ರಲೋಕಗಳ ಭೂಮಿಗಳ ಏತು ಕಿಲೋಮೀಟರ್ ಅಂತರ ಉಂಡು ಆಗ ತುಂಬೆಡ್ದು ಅಡ್ಡಿಯಾರಿಗೆ ಏತುಂಡು ಗೊತ್ತಿಜ್ಜಿ ಬೊಕ ಚಂದ್ರಲೋಕ ಕೊಡೆ ಭೂಮಿ 50 ರೂಪಾಯಿದ ನೋಟು ಮಿತ್ತು ಕಿಸೆಟ್ಟೆ ಇತ್ತುಂಡು ಐಂದ ಎತ್ತೆ ಎಂಕು ಗೊತ್ತಿಜ್ಜು ಅಂಡೆ ಗೊತ್ತಿ ನನ್ನ ಭಾರತದ ಈ ಪ್ರಶ್ನೆಗೆ ಎಣ್ಣಿಯರೆ ಇಂಚಿ ಸಾವು ಪ್ರಶ್ನೆಗೆ ಎಣ್ಣುವೆ ಎಂದು ಆ ಆಲೋಚನೆ ಮಲ್ತಂತೆ ಬೇಕೇಂಡೆಗೆ ಮೂಜಿ ಕಾರಡು ಸುಯ್ಯ ಮಿತ್ತು ಬೋದು 4 ಕಾರಡು ಪುರ್ರ ಜಪ್ಪುಣ ಪ್ರಾಣಿ ಹೋಗಿ ವಿಜ್ಞಾನಿಗೆ ಪಿತ್ತ ನೆತ್ತಿಗೇರು ಈ ಜೀವಮನುಡಿಗೆ ಎಂದು ಮೂಜಿ ಕಾರಡು ಸುಯ್ಯ ಮಿತ್ತು ಬೋದು 4 ಕಾರಡು ಪುರ್ರ ತಿರ್ತು ಜಪ್ಪುಣ ಪ್ರಾಣಿ ಹೋಗಿ ಉತ್ತರ ಗೊತ್ತಿಜ್ಜಿ 5 ದೆತ್ತ 10 ನೋಟು ದೆತ್ತೆ ದೇತಾನು ಮೇ ನೋಟು ನೊಂಜಿ ಕರೆಕ್ಟ್ ದುಯ್ಯೆ ಗಮ್ಮ ಟೇಪ್ ಪಾಡ್ ನವಿನಿ ಉಂಡ ಹಾ ಓ ಲಜ್ಜಿ ಕರೆಕ್ಟ್ ಕಿಸೆಕ್ ಪಾಡ್ದು ನನ್ನ ಜೆಪ್ಪುಗ ಪಂಡದು ಹೊರಗಣಗ ಇಂಬೆ ವಿಜ್ಞಾನಿ ಪಂಡಗೆ ಲಕ ಉತ್ತರ ಪಂಡದು ಜೆಪ್ಪು ಇಂಬೆ ಪಿರ 50 ರೂಪಾಯಿ ದೆತ್ತದು ಎಂಕು ಗೊತ್ತಿಜ್ಜು ಅಂಡೆ 4 ಸಾವಿರದ ಒರ್ಮಣದು ತಿಕ್ಕಂಡ ಬುದ್ಧಿವಂತಿಕೆ ದುಡ್ಡು ಮಲ್ಪಡತ್ತಂದ್ರೆ ಮಂಡೆ ಹಾಕದ ದುಡ್ಡು ಮಲ್ಪರವಲ್ಲಿಂದ ಹಣದ ಹಿಂದೆ ಓಡ್ಲಿಕ್ಕೆ ಮಕ್ಕಳನ್ನು ಕಳಿಸಬೇಡಿ. ಹಣದ ಹಿಂದೆ ಓಡ್ಲಿಕ್ಕೆ ಕಳಿಸಿದ್ರೆ ಅಪ್ಪ ಅಮ್ಮನ ಆಸ್ತಿಗಳ ಪಾಲುಗಳ ಮಾತ್ರ ಕಾಪುವೇರು. ಗುಣದ ಹಿಂದೆ ಓಡ್ಲಿಕ್ಕೆ ಕಳಿಸಿ ಆತನಗ ಅಪ್ಪ ಅಮ್ಮನಂತೆ ಇಲ್ಲಲ್ಲ ಕುಲ್ಲದು ತೂಪೇರು. ಐಕೆ ಗುಣತ್ತ ಬಿರವಡಿ ಕಲ್ಪಾವಡು ಐಕ ಅಷ್ಟಬಂಧ ಬ್ರಹ್ಮ ಕಲಶ ಅಷ್ಟ ದಿಕ್ಕಡ್ದು ಬತ್ಪುಣ ದುಷ್ಟಶಕ್ತಿನ ಒಟ್ಟು ಮಲ್ತದು ನಮನ ಕಾಪುಣಂಚಿನ ಆ ಮಾಲಿಂಗೇಶ್ವರಗ ಅಷ್ಟಬಂಧ ಬ್ರಹ್ಮ ಕಲಶ. ದುಬ್ಬರ ಜೋಕ್ಲೆ ಗೊತ್ತಾ ಹುಡುಗಿನ ಬ್ರಹ್ಮಕಲಶ ಬಂಡ ಇಂಚಿನ ಆಕಳಿಗೆ ಇರ್ಪಣಿ ಚರ್ಮುಡಿ ಚೋಡ ಸರ್ಬತ್ ಒಂದು ಮಾತ್ರ ಅಂತ ಐಕೋಸ್ಕರ ಅಂಚಿನ ಅಷ್ಟಬಂಧ ಬ್ರಹ್ಮಕಲಶ ನಮ್ಮ ಅವಳು ಐಕೆ ಇಂಚಿತನ ಶಿಕ್ಷಣ ಐಕೆ ಬಂಡ್ಪೇರು ಒಂಜಿ ಬಾಲೆಗೆ ಬಾಲ್ಯನ ಎಂಚಿನ ಅನುಭವಿಸಾಡೊಂದು ಬಂಡ ಒಂಜಿ ಬಾಲೆಗೆ ಬಾಲ್ಯನ ಪೆದ್ದನಾಗ ಅಪ್ಪೆಗೆ ಇರ್ನೊತ್ತಜ್ಪ ಎಲ್ಲೂ ಹೊರಾನೆ ಪೊಡಿ ಆಯ್ನತ್ ಬೇನೆ ಅಪ್ಪನಿಗೆ ಆತ ಬೇನೆ ಆಯ್ನ ಅಪ್ಪೆ ಒಂಜಿ ಮೊಬೈಲ್ ತೂವಡ್ಚಿ ಬಂಡಿ ಬೆಟ್ಟಿಗೆ ನಂಗೆ ಸೈಸೋಣ್ಯರ ಒಂದು ಜೀನಿತ ಕಾಲೋಡುಂದಾಂಡ ಆ ಇರ್ನೊತ್ತಜ್ಪ ಎಲ್ಲೂ ಬೇನೆ ಆಯ್ನ ಎಲ್ಲುತ್ತ ಸಮಾಧಾನ ದಿಕ್ಕುನ ಅಪ್ಪೆಗೆ ಬಂಡ ಬಾಲೆ ಮಗತು ಬೂರ್ನಾಗ ಹೊರತೊಂದು ಬೋನಾಗ ಅಜಕ್ಕೆ ಪಾತೆರ್ನಾಗ ಕೊನ್ಯ ಪಾತೆರ್ನಾಗ ನಡಪೆರ ಕಲ್ಪುನಾಗ ಆತ ಶಿವಕಡೆ ಅಮ್ಮ ಬಂಗಾರು ಬಂಗಾರು ಬಂಡ್ಪೆ ಜವನಾಟಿಗೆ ಕೊರನೆ ದಾನೆಂದೇ ಇಂಥ ಜವನರಿಗೆ ಗೊತ್ತಿಜ್ಜಂದೆ ಈತ ಹೈಯೆಸ್ಟ್ ಅಪರಾಧ ಪ್ರಕರಣ ಕ್ರಿಮಿನಲ್ ಪ್ರಕರಣ ಜವನಿರಲ್ಲ ಜವಂದೆಲ್ಲ ಪೋಯರ ಕಾರಣ ದಾನೆಂದು ಬಂಡ ಜವನಾಟಿಗೆ ಕೊರನೆ ದೇವಿರ ದಯಗೆಂದು ಗೊತ್ತಿಜ್ಜಿ. ಜವನಾಟಿಗೆ ಕೊರನೆ ಬದುಕು ಕಟ್ಟೋಣ್ಯರೆ ಬೆಚ್ಚನೆತ್ತಿರಲ ತಾಕತ್ತಲ ಕೊರತೆದಾಯ ಬಂಡ ಬೆನ್ಲ ಮಗ ಸಂಪಾದನೆ ಮಲ್ಪು ಕಾಡಿಡಿತ್ತಿನ ಸಿಂಹದ ಬಾಯಿಗೆ ಬತ್ತು ಬೂರು ಜೀವ ಅವಳ ಅವಳ ಶಿಕಾರಿ ಮಲ್ತದೆ ಬತ್ತೋಡು ಈಲ ಬೆನ್ಲ ಬೆಂದು ಸಂಪಾದನೆ ಮಲ್ಪು ಸಂಪಾದನೆ ಮಲ್ತು ಶೋಕದ ಇಲ್ಲು ಕಟ್ಟು ಇಲ್ಲು ಕಟ್ಟದು ಅವಳು ನಿಕ್ ಬೋಡೈನ ವಾಹನ ದೇತೋನು ಬೈಕ್ ದೇತೋನು ಅಂಡ ಬೈಕ್ ಹೆಲ್ಮೆಟ್ ಪಾಡೊಂದು ಪೋಲ ಪೋಣಗ ಇಂಡಿಕೇಟರ್ಲ ಪಾಡೊಂದು ಪೋಲ ಸರಿಗಟ್ಟಿ ಲೆಫ್ಟ್ಗೆ ಹೋಗ್ಪುಂಡ ರೈಟ್ದ ಇಂಡಿಕೇಟರ್ ಪಾಡ್ದು ಗುದ್ದು ಬೇರೆ ಇರಂಗಿಲ್ಲ ಅವು ಬುಡ್ಚಿ ಇಂಡಿಕೇಟರ್ ಪಾಡೊಂದು ಬೊಕ ಪಿರಾಡೊಂಜಿ 10 ಜನ ಉಂಡುಂದಾಂಡ ಓವರ್ ಸ್ಪೀಡ್ ಆದ ಹೀರೋ ಲೆಕ್ಕ ಪೋಡ್ಚಿ ದೇಪಂಡ ಈ ಬೂರ್ದು ಸೊಂಟ ಬಳಿತಾಂಡ 10 ಜನಕ್ಕೆ ನನೊಂಜಿ ಜನ ಪತ್ತೆರ ದಿಕ್ಕು ನಿನ್ನ ಅಪ್ಪೆ ನಿನ್ನನ್ನು ಸಾಂಕೊಡಾವು ನೀ I C ಯುಗೆ ಅಡ್ಮಿಟ್ ಆಂಡ ನಿನ್ನ ಬಾಯಿಗೆ ನುಪ್ಪು ಕೊರಿಯರೆ ನಿನ್ನ ಪೆದ್ದನ ಅಪ್ಪೆ ಅಮ್ಮೆನೆ ಅವಡು ಅಕಲಿಲ್ಲ ಉಳ್ಳೇರು ಬಣ್ಪುಣ ಭಾವನೆಡು ಅಂದಾಜಿಟ್ಟು ಪೋಲ ಬೈಕಿಡು ಬೊಕಲ ತಾಕತ್ತುಂಡ ನಿಕ್ಕು ಜವನಾಟಿಕೆಡೆ ವೇದಿಕೆಗಳೆತ್ತದು ಉಂತದು ಸನ್ಮಾನ ಮಲ್ಪುಣ ಬೇಲೆ ಮಲ್ಪಡತ್ತಂದೆ ಈ ಡ್ರಗ್ಸ್ ಗಾಂಜಾ ಈ ಪ್ರೀತಿ ಪ್ರೇಮ ಈ ಫೇಸ್ಬುಕ್ ಈ ಇನ್ಸ್ಟಾಗ್ರಾಮ್ ಈ boy friend girl friend ಈ ಬೊಕ್ಕೊಂಜಿ ಇಂಚಿನ ಇಂಚಿನ ಆಯ್ತು ಆಂಜನ ಕ್ಲೇನ್ ಮರ್ಲೆ ಅನ್ಪುಣ ಹನಿ ಟ್ರ್ಯಾಪ್ ಇಂಚಿನ ಪೂರ ಮಲ್ತೊಂದು ಪೋದು ಜೀವನ ಕಲೆ ಒಂದು ಜೆತ್ತನ ಉಳುಮಾಲೆ ಪಾಡುನಂಚಿನ ಬೇಲೆನು ಅಡ್ಡಿಯಾರದಾವಡು ವಾ ಊರುದಾವಡು ವಾ ಇಲ್ಲಲ್ದ ಜವನಿರ್ಲ ಜವಂದೆಲ್ಲ ಮಲ್ತು ಜೇರಂದಾಂಡ ಅವು ನಮ್ಮ ಮಾಲಿಂಗೇಶ್ವರಗೆ ಕೊರ್ಪುಣಂಚಿನ ನಿಜವಾಯಿನ ಬ್ರಹ್ಮಕಲಶ. ನೇನು ಅರ್ಥ ಮಲ್ತೊಂಡು ನಮ್ಮ ನಮ್ಮ ಸೈತ್ಯದಲ್ಲ ಸಾಧನೆ ಮಲ್ಪೆರಜ್ಜಿ ಐಕೋಸ್ಕರ ಜೋಕ್ಲೆಗೆ ಒಂಚೂರು ಅಂಚಿನ ಶಿಕ್ಷಣ ಬರೋಡು ಎಂಕ್ಲೆ ಐಕೆ ಅಡ್ಡೆ ಶಬ್ದಕ್ಕೆ ಏನು ಪಲ್ಲೆ ಬಂದ್ಕೊಂಡು ನೀನು ನಮ್ಮ ಮಾರ್ಕದ ವಿಷಯಡು ಮಾತ್ರ ಅಲ್ಲ ಫೀಸ್ ಕಟ್ಟನಾಣಿ ಅಮ್ಮೇರು ಬತ್ತವಂಡೇರಿಗೆ ಪಾಸೆ ಕೆಟ್ಟನೆ 1,00,500 500 ಹೊಸ ಹೊಸ note A T M ಹಿಡಿದು ಡ್ರಾ ಮಲ್ತು ಕೊಣದು ಕಟ್ಟನೆ ಆತ ಇತ್ತೆ ಕೈ ಎನ್ನ ಕೈ ನೆಂಪಾಪು ನಿಂಕ ಕೈ ಆತೆಡ್ಡೆ ನೋಟು ಅಂಡ್ ಕಟ್ಟೋಡು ಕರ್ಮ ಎನ್ನ ಕಟ್ಟಬೆ ನೂದೆಡ್ದು ಕಮ್ಮಿದ ಒಂಜಿ ಪೇಪರ್ ಪತ್ತೊಂದು ಇಲ್ಲದ ಮಟ್ಟಿಕಲ್ಲ ಬಡ್ತಿ ಅಂದಾಂಡ ಮಾತ್ರ ನರಮಣ್ಯ ರಕ್ಕಸೆ ನೆಂಪುದಿವನು ಪೋಯಾಂಡ ಆತೆ ಪೋಯ ಜೀವೋಡು ನಡಪು ಬಂಡೆ ಎಂಕ್ಲು ಎಲ್ಲಿ ಅಪ್ಪಣಕಂದು ದಾಲ ಉಂಡ ಎಂಕ್ಲು ಆಗ ಒತ್ತಡ ಶುರು ಪರೀಕ್ಷೆ ಶುರು ಆಯ್ನ ಒಂದು ಎಂಕ್ಲೆಗ್ ಪೂರ ಪರೀಕ್ಷೆ ಆಯ್ನ ಮಣದನಿ ನಮ್ಮ ಜಗಲ್ಡೆ ಪಡಿಕೆ ಪೇರ ಬೈ ಬಲ್ಪುಣಗಣೆ ಅಂದಾಜು ಆಪೇದೆ ಏತು ಮಾರ್ಕೊಂಡು ಟೀಚರ್ ಮೆಲ್ಲ ನಿಲ್ಕ ತೂಪುಣಿ ತಲೆ ತುರುಸು ನೀನು ಪಡಿತೇನೆ ನಿನಗೆ ತಲೆಯಲ್ಲಿ ಕೂದಲಿದ್ರೆ ಅಲ್ವಾ ದುರಿಸುದು ನೀನು ತಲೆಯಲ್ಲಿ ಕೂದಲು ಇಲ್ಲ ಪೇಪರಲ್ಲಿ ಮಾರ್ಕು ಇಲ್ಲ ಸುಲಭ ಸುಲಭದ ಪ್ರಶ್ನೆ ಕೊಟ್ಟರು ಕತ್ತೆಗಳೇ ನಿಮಗೆ ಬರಲಿಕ್ಕೆ ಆಗುದಿಲ್ಲ. ಮಾವಿನ ಮರದಿಂದ ಮಾವಿನನ್ನು ಕೆಳಕ್ಕೆ ಬೀಳುವುದು ಮೂರು ಉತ್ತರ ಕೊಡ್ಲಿಲ್ವನ? ಗುರುತ್ವಾಕರ್ಷಣ ಬಲ, ಅಯಸ್ಕಾಂತೀಯ ಬಲ, ವಿದ್ಯುತ್ ಬಲ ಅಂತ ಕೊಟ್ಟರು ಮೂರನ್ನು ಬಿಟ್ಟು ಇಂಚಿ ಬಲ ಅಂತ ಬರೆದಿದ್ಯಲ್ಲ, ನಿನ್ನ ಅಜ್ಜನನ್ನು ಕರೆಯುದ ನೀನು ಇಂಚಿ ಬಲ ಅಂತ? ಇಲ್ಲಿ ಇಲ್ಲಿ ಮಾಸು ನಾನಾ ನೀವು ಮಂಡೆ ಕೊಡಿತೇನೆ ಈಗ. ನೀವು ಕೆತ್ತಿದಿಂದು ಅಹಂಕಾರ ಬಂದದ್ದು ನಿಮಗೆ. ಎಂತ ಕರೆಕ್ಟ್? ಒಂದು ಬಿಟ್ಟ ಶಬ್ದ ಕೊಟ್ಟಿಲ್ವಾ? ತಾಯಿಯ ತಾಯಿಯನ್ನು ಡ್ಯಾಶ್ ಎಂದು ಕರೆಯುತ್ತಾರೆ ಅಂತ, ತಾಯಿಯ ತಾಯಿಯನ್ನು ಪರಬ್ಬು ಎಂದು ಕರೆಯುತ್ತಾರೆ ಅಂತ ಬರೆದಿದ್ಯಲ್ಲ, ತಲೆ ಸರಿ ಉಂಟಾ ನಿನಗೆ? ಮನೆಯಲ್ಲಿ ಅಜ್ಜಿ ಅಂತ ಕರೆಯುವುದಿಲ್ಲ ನಿನ್ನ ಮನೆಯಲ್ಲಿ? ಬೇರೆ ಅವನ ಅವನೊಬ್ಬ ಇದ್ದಾನೆ, ನಿನ್ನ ಕುಟುಂಬವೇ ಹೀಗೆ, ನಿನ್ನ ಅಣ್ಣ ಒಬ್ಬ ಇದ್ದ, ಶಾಪವ ನಿಮಗೆ ಅಲ್ಲ ಮರೆಯ. ಆ ಲೆಕ್ಕ ಪಾಠದಲ್ಲಿ ಸುಲಭ ಆಗ್ಲಿ ಅಂತ ಎರಡೂ ದೋಸೆ ಬಡಿಸಿದ್ದೇನೆ, ಎರಡೂ ತಿಂದು ಮುಗಿಸಿದಿ, ಏನು ಉಳಿಯಿತು ಅಂತ ಕೇಳಿದ್ದಕ್ಕೆ ಚಟ್ನಿ ಉಳಿಯಿತು ಅಂತ ಬರೆಯುದ. ಚಟ್ನಿ ನೆಕ್ಲಿಕ್ಕೆ ಕಾಟನ ಇರ್ಲಿಲ್ವ ನಿನ್ನ ಮನೆಯಲ್ಲಿ? ಭಾಷೆ ಅಲ್ಲದವ ಲೋಕ ಅಜ್ಜಿ ಜೋಕ್ಲಿ ಪೇಪರ್ ದಿಕ್ಕುನಿಕ್ಕು ದುಂಬು ಜೋಕ್ಲು ಬಿಕ್ಕದು ಬಡಿಕೆ ಆಯ್ತು ಅತ್ತ ದಯವಂಡ ಪಿರ ಹೊಡೆದು ಚಾಟಲ್ಲ ಬೂರ್ನಾಗ ಎದುರುದು ಚುರ್ಕ ಬೋರ್ಡ್ ಗ್ರಾಟುಂಡ ಪಿರ ಐಕ್ಯ ಬೇರೆ ಪೆಟ್ಟಿ ನೋಡವು ಒಂದು ಸೊನ್ಪೇಡ್ದು ಮಿತ್ತಾಕ್ಲೆ ಮಂಡೆ ಹೆಚ್ಚ ಮುಪ್ಪೆ ತಾಯಿಗೆ ಮಂಡೆ ಹೆಚ್ಚ ಮುಪ್ಪೆ ತಾಯಿ ಬಣ್ಣಗಣಿಂಚನೆ ಅರ್ಪಿ ಪಾಡುನಾಥ ಪಾಡ್ಲೆ ನೊಂಜ ಗ್ಯಾರೇಜಿಗೆ ಒಪ್ಪಣೆ ಇಜಿನ ಮ್ಯಾರೇಜ್ ಅದು ಇಲ್ಲಲ್ಗುಳ್ನೆ ಇಜಿನ ಬಜೆಗಳ್ಯಾರ ಒಪ್ಪಣೆ ಇಜಿನ ಸೌಂಡ್ ಸಿಸ್ಟಮ್ ಒಪ್ಪಣೆ ಇಜಿನ ಪಂಪು ಜಪಡಾರ ಒಪ್ಪಣೆ ಸೊನ್ಪೇಡ್ದು ಮಿತ್ತಾಕ್ಲದು ಓಡಿ ಪರೀಕ್ಷೆ ಆಯ್ನ ಮಣದಾನಿ ಪೂರ ಓಣಸ್ ಮಲ್ಪಣ್ಣದ ಗುಳ್ಳುನೆಗೆ 98 ತಿಕ್ಕೊಡಾಂಡಿಗೆ 96ಗೆ ಆ ರಡ್ಡು ಓಡು ಪೋಂಡೊಂದು ಉಣೊಂದು ಇಜ್ಜಾಲಿಗೆ ತಿಂದಂಡ ಅತ್ತ ರಡ್ಡು ಹೋಪುಣಿ ತಿಂದಿಂದ ಓಡಿ ಹೋಪುಣಿ. ಈ ರಡ್ಡು ಮಾರ್ಕ್ಗೆ 4 ಮಾರ್ಕ್ಗೆ ನಮ್ಮ ಜೋಕುಲು ಜೀವದೆತ್ತೊಂದು ಉರುಬುಡ್ದು ಬಲಿತೊಂದುಲ್ಲ ಅತ್ತ. ನೇನು ನಮ್ಮ ಅಂತ ಇಲ್ಲಲ್ಪ ನೋಡು ಬಾಲೆ ನಿಕ್ಕಿ ಏತ ಆಪುಂಡು ಆತ ಕಲ್ಪು ನಮ್ಮ ಕಂಪೇರ್ ಮಲ್ಪೆರ ಬಲ್ಲಿ ಇನಿ ನಮ್ಮ ಇಡೀ ಸಮಾಜದ ಕುಟುಂಬ ಸೋತುನೆ ನಮ್ಮ ಕುಟುಂಬ ನನ್ನವರಿನೊಟ್ಟಿಗೆ ಕಂಪೇರ್ ಮಲ್ಪುಣೆ ನಮ್ಮ ಜೋಕ್ಲೇನು ನನ್ನವರಿ ಜೋಕುಲನೊಟ್ಟಿಗೆ ಕಂಪೇರ್ ಮಲ್ಪುಣೆ ನಿಕ್ಲೆಗ ತಾನೇ ಕಲ್ಪರಾಜ ನಮ್ಮ ಅನ್ಪುಣೆ ಇಂಚಿನ ಎಂಕ್ಲೆಗ ಅವಕಾಶ ಜಾಂಡು ಏರ್ವಣ್ಣೆ ನಮ್ಮಲ್ಲ ಕುಳ್ಳದಿನೇ ಗುಡ್ಡೇಡಿ ಅವಕಾಶ ಜಾಂದನ ವಿಶ್ವೇಶ್ವರ ಇಂಜಿನಿಯರ್ ಐನೆ ಅಕ್ಕಲ ಅಕ್ಕಲ ಸಾಮರ್ಥ್ಯ ಅಕ್ಲೆಗೆ ಅಕ್ಲೆಗೆ ಇಪ್ಪು ಈ ಅಮ್ಮೇರ್ ನಿರ್ಣಾಯಕ 96 ದಿಕ್ಕು ನಾನು ಏನು ಸೈಪ್ ಐತೆ ಅಂಗನವಾಡಿದ ಜೋಕಲ್ಲ ಉಂಟು ಏನು ಚಾಯ್ಪೆ ಪಾತಿರ ಬಿಟ್ಟಿಗೆ ಏನು ಚಾಯ್ಪೆ ಬೇ ಏನು ಸೈಪೆ ಅಂತ ಗಿರತ್ತದು ರೈಲ್ದ ಪಟ್ಟದ ಕೈ ತಲಿಪುಣಗು ಪೊಟ್ಟುಗು వెళ్దాం ಮಿತ್ತು ఉంది ಲೈಫ್ಗೆ ಒಂದು ಪೇಪರ್ ಬತ್ತೊಂದು ನಾನು ಅವ್ರಿಗೆ ಬೋದು ಹೋಯ್ತು ಬಾಡಿ ಭಾಷೆ ಕೆಟ್ಟನೆ ರೈಲು ಉಂತಾಬಾಡ ರೈಲು ಉಂತಾಬಾದ ಅಂಡ ಕೆಂಪುದ ಗುಂಟು ಇಂಚಾಂಪು ಬೊಲ್ದುದ ಪೇಪರ್ ರೈಲು ಉಂತಾವು ಜೀರು ಈ ಪೋಲ ಮರ ನಮ್ಮೇರಿ ನೀ ಕೆರ್ಪೇರೆ ನಾನು ನೂದೆಡ್ದು ಕಮ್ಮಿದ ಪೇಪರ್ ಕೊಣದು ಬರ್ರ ಬಲ್ಲಿ ಅಂತೀರಿ ಆರು ಸೈಪು ಕೆರ್ಪುಣೆಗೆ ತುಂಬ ಯಾನೆ ಸೈಪೆ ಲಾಯ್ಪುಗ ಅಂತ ಬಿದ್ದಾಡ್ನಾಗ ಹೋಯ್ತಿನದೇ ಈತ ಲಾಯ್ಪರ ಬಿದ್ದಾಡ್ನೇನ ಈತ ಲಾಯ್ಪುವ ಲಾಯ್ತು ಬಿಟ್ಟಿಗೆ ಸೈಪ ಸೈತ ಪೀರ ಪುಟ್ಟು ಬಾ ಪೀರ ಸುರುಡ್ದು ಅಂಗನವಾಡಿಗೆ ಹೋಪ ನಂಬೆ ಪೀರ ಕಲ್ಪೆರ ಮರಲು ನನಗೆ ಆತ ಪೂರ ಸುರುಡ್ದು ಅಲ್ಪ ಪೊಡ್ಚ ಬೀರ ಪತ್ತನದ ಪೇಪರ್ ಪತ್ತೊಂದೇ ಪುಟ್ಟು ಬಾ ನಾಯಿ ವೈಟ್ ಕಮ್ಮಿ ನಿಕ್ಕು ಹೆಂಗೆ ಇಂಗ್ಲೀಷ್ ಕಮ್ಮಿ ಏತು ಕಮ್ಮಿ 4 ಕಮ್ಮಿ ಒಂತೋ ಯಾನ ಬದುಕಾಪೆ ಬಂಡೆ ಬ್ಯಾಗ್ ದೆತ್ತೆ ಪೇಪರ್ ಬಿದ ಐದು ಇಂದ ಎಂಕ್ಲೈನ್ ಇಂಗ್ಲೀಷ್ ಪೇಪರ್ ಕೊಡ್ತೀವಿ ನೆಟ್ ನೂದೆಟ್ 4 ಎಪ್ಪುಣಿ ದೇತು ದೇತೋ ನಿನ್ನ ರಕಸಡ ಬಣ 96 ತಿರ್ತುಂಡು 4 ಮಿತ್ತುಂಡು ಮರ್ಯಾದೆ ನೂದೆತ್ತದ ಸೈನ್ ಮಾಡ್ರ ಬೇವಂಡೆ ಗಟ್ಟಿ ಬತ್ತೊಂಡೆ ಬದುಕಾಯ ಪುಣ್ಯಾತ್ಮ ದೇವಂಡ 5 ಮಾರ್ಕದ ಐದಿಕೊಂಡ 101 ಆಪುಂಡು 3 ಮಾರ್ಕದ ಐದಿಕೊಂಡ 99 ಆಪುಣಿ ಇಲ್ಲಡೆ ಬೋಡಂಡ ಕರೆಕ್ಟ್ ನಾಳೆ ತೈದಿಕ್ಕದ ಈ ನಿನ್ನ ಮೇರೆಗೆ ಪೇಪರ್ ತೋಜ್ಪಾವು ಜನ ಅಂಡಿ ತೋಜ್ಪಾವೆ ಬೊಕ ಎಂಕ ಕೊರಿಯಾ ಎನ್ನ ಮೇರೆಗೆ ಉದಯವಾಣಿ ಲಾಪುಂಡು ವಿಜಯವಾಣಿ ಲಾಪುಂಡು వండి ಆರು ಸಾಯ್ತ ನಕಲ ಫೋಟೋ ತಮಿತಲ್ಲ ಸೈನ್ ಮಾಡಬೇಡ ಫ್ರಿಜ್ ತಮಿತಲ್ಲ ಸೈನ್ ಮಾಡಬೇಡ ಐಕ ಬಣ್ಪುಣಿ ಕೇವಲ ಮಾರ್ಕತ್ತು ಇನಿ ಸಮಸ್ಯೆ ಐನೆ ಐಕ ಬಣ್ಣ ಇವೆ ಹಿರಿಯರಿಗೆ ಸಮಾಧಾನ ಸಿಗ್ಲಿಕ್ಕೆ ದೇಗುಲ ಮಗುವಿಗೆ ಸಮಾಧಾನ ಸಿಗ್ಲಿಕ್ಕೆ ಜೋಗುಳ ನಮ್ಮ ದೈಕ ಮದೆ ಕಟ್ಟೋಡತ್ತಂದ್ರೆ ಮಲ್ಲ ಮರ ಐನಿಡ್ದೋಕ ಮದೆ ಕಟ್ರ ಪೂಜಿ ಐಕೆ ನಮ್ಮ ಮಾತಿರ್ಲ ಪುಟ್ಟನಾಗ ಫಸ್ಟ್ ಕೇಳನೆ ಶಬ್ದ ವಾ ಇಲ್ಲ ಎಲ್ಲೇ ಜೋಕುಲುಲ್ಲೇರ ವಿಷ್ಣು ಸಹಸ್ರನಾಮ ಪಾಡ್ಲೆ ಶಿವ ಸಹಸ್ರನಾಮ ಪಾಡ್ಲೆ ದಾಸರ್ನ ಪದ ಪಾಡ್ಲೆ ಎಡ್ಡೆಡ್ಡೆ ಸಂಗೀತಕ್ಕೆ ನಡು ಎಂಕಲೆಲ್ಲಿ ಅಪ್ಪುಣಗ ಒಂಜಿ ರೇಡಿಯೋ ಆನ್ ಮಲ್ತಣ್ಣದಾಂಡ ಒಂಜಿ ಜೀವನದ ಪಾಠ ದಿಕ್ಕೊಂದಿತ್ತು ಎಂಕ್ಲೆಗೆ. ಆಸೆ ಎಂಬ ಬಿಸಿಲು ಕುದುರೆ ಏಕೆ ಏರುವೆ, ಮರಳುಗಾಡಿನಲ್ಲಿ ಸುಮ್ಮನೇಕೆ ಅಲೆಯುವೆ, ಅವನ ನಿಯಮ ಮೀರಿ ಇಲ್ಲಿ ಏನು ಸಾಗದು, ನಾವು ನೆನೆಸಿದಂತೆ ಬಾಳಲೇನು ನಡೆಯದು, ವಿಷಾದವಾಗಲಿ ವಿನೋದವಾಗಲಿ ಅದೇನೇ ಆಗಲಿ ಅವನೇ ಕಾರಣ, ಹುಟ್ಟು ಸಾವು ಬಾಳಿನಲ್ಲಿ ಎರಡು ಕೊನೆಗಳು, ಬಯಸಿದಾಗ ಕಾಣದಿರುವ ಎರಡು ಮುಖಗಳು, ಹರುಷ ಒಂದೇ ಯಾರಿಗುಂಟು ಹೇಳು ಜಗದಲ್ಲಿ, ಹೂವು ಮುಳ್ಳು ಎರಡು ಉಂಟು ಬಾಳಲತೆಯಲಿ, ನಿರಾಸೆಯೇತಕ್ಕೆ ದುರಾಸೆಯೇತಕ್ಕೆ ಅದೇನೆ ಬಂದರೂ ಅವನ ಕಾಣಿಕೆ. ಶಿಶುರುವೇತ್ತಿ ಪಶುರುವೇತ್ತಿ ವೇತಿರ್ಗಾನರ ಸಂಪಣಿ ಇತದ ಅಂಗನವಾಡದ ಜೋಕುಲ ಬಾಯಿಡ್ಲ ಕೆಲವು ಕೇಳಿನ ಪದ್ಯಲು ತುಲಿ ಬಿದ್ದೆ ಬಿಡ್ತಾಳೆ ಕದ್ದು ನೋಡ್ತಾಳೆ ನನ್ನೇ ನೋಡ್ತಾಳೆ ಬಿದ್ದೆ ಬೀಳ್ತಾಳೆ, ನಿಂತಲ್ಲಿ ನಿಲ್ಲಂಗಿಲ್ಲ ಕುಂತಲ್ಲಿ ಕೂರಂಗಿಲ್ಲ, ಏನೇನೋ ಆಯ್ತದಲ್ಲ ಜುಮ್ ಜುಮ್ಮಾಯ ಒಂಡ ಮೂಲವ್ಯಾಧಿ ಉಂತಿಯಾರ್ಲಾಬುಜಿ ಗುಳ್ಳಿಯಾರ್ಲಾಬುಜಿ ಜುಮ್ ಜುಮ್ ಬಂಡ್ಬುಂಡು ಒಂಡ ಮೂಲವ್ಯಾಧಿ ಇಂದ ಅರ್ಥ ಆಯ್ತು. ಐಕೋಸ್ಕರ ಬಂಡ್ಬಿಡು ಎಡ್ಡೆ ಸಂಗೀತ ಕೇಳ್ತಾಳೆ ಎಲ್ಲಿ ಅಪ್ಪಣಗ ಇನಿ ಸಮಸ್ಯೆ ದಾನೆ ಆತನ ಬಂಡ ನಮ್ಮ ತುಳುನಾಡದ ಜೋಕ್ಲಿಗೆ ತುಳುನಾಡದ ಬಗ್ಗೆನೆ ಬಂಡ್ಪುಣ ಅಂತೆ ಕಮ್ಮಿ ಆತ ದಯಪಣ್ಣಂಡ ನಮ್ಮ ತುಳುನಾಡದ ಶಕ್ತಿ ಎಂಚಿನ ಪ್ರತಿ ಕುಟುಂಬದ ಬೇರೆ ಒಂಜಿ ನಾಗದೇವಿರುಳ್ಳಿರು, ಒಂಜಿ ದೈವದೇವಿರುಳ್ಳಿರು, ಸೀಮೆಗೊಂಜಿ ದೇವಸ್ಥಾನ ಉಂಟು, ಒಂಜಿ ದೈವಸ್ಥಾನ ಉಂಟು. ದೇವರ ಮಲ್ಪಣೆಂಚಿನಕ್ಕೆ ನಿಖಿಲ್ ಪೂರ ಒಟ್ಟಾಲೆ ಒಟ್ಟಾದ ನಿಖಿಲ್ನ ಭಕ್ತಿ ನೆಂಕ ಮುಟ್ಟಾಲೆ ಎಂದ ಆತೆ ತಂದೆ ದೇವರಿಗೆ ನಮ್ಮದಾಲ ಕುರುದಾವಡು ಐಕ್ ನಮ್ಮ ಕುಟುಂಬದ ಆರಾಧನೆ ನಮ್ಮ ಜೋಕ್ಲೆ ಕಲ್ಪಾವಡು ಬೀಚ್ ಇಡ್ಬೋದು ಗಂಟೆಗಟ್ಟಲೆ ಮೇ ಒಂದಿತ್ತಿನಲ್ಲ ಬಂದುಲೆ ಬಾಜೆಲ ಅಣಕ ಕೊಣೆನ ನೀರಿದ ಬಾಟ್ಲಿದ ಅಡಿಗೆ ಬರೋಡ ತಂದೆ ಬೀಚಿದ ನೀರಿನ ಪರಿಯರ ಪುಜಿ ಅಂಚನೆ ನಮ್ಮ ತುಳುನಾಡದ ಜೋಕುಲು ಏತ್ ಕಲ್ತದ ಮಿತ್ತು ಬೋಂಡಲ ಮೂಲ ಮಣ್ಣನ್ಲ ಮೂಲ ಕುಟುಂಬ ದೈವ ದೇವರನ್ಲ ಬುಡುತ್ತು ಬದುಕುಲ ಕಜ್ಜಿ ಐಕೆ ಎಲ್ಲಿಯ ಪುಣಗನೆ ನಮ್ಮ ಇಲ್ಲಲು ಕುಟುಂಬದ ಕಾರ್ಯಕ್ರಮ ಅನಗ ದಯಮಲ್ ಖಾಲಿ ಮೊಬೈಲ್ ಕೊಡ್ದು ಕಡ ಬುಡ್ಪುಣತ್ತು ಐನೊಂತೆ ತೂಲ ಮಗ ಅಂದ ಐನೊಂತೆ ತೂಲ ಮಗ ದಯಪಂಡ ಐನೇ ಮುಂದುವರಿಸಾವ. ಇನಿ ಮೀಡಿಯಂ ಚೇಂಜ್ ಆತಂಡು, ಭಾಷೆ ಚೇಂಜ್ ಆತಂಡು, ಇಂಗ್ಲಿಷ್ ಮೀಡಿಯಂ ತಪ್ಪತ್ತು ಮೀಡಿಯಂ ಬೋರ್ಡು ಅಣ್ಣ ಮೀಡಿಯಂ ಕಡಪುಟ್ಟಾಗ ನಂಗೆ ಒಂಜಿ knowledge board. English is only a language, not a knowledge. English ಬಂದ್ಬಿಡ ಒಂಜಿ ಲ್ಯಾಂಗ್ವೇಜ್ ಮಾತ್ರ, ಅವು ನಾಲೆಜ್ ಅತ್ತು. ನಮ್ಮ ನಾಲೆಜ್ ನಮ್ಮ ಹಿರಿಯಾಕ್ಲು ತುಳುನಾಡದಕ್ಲು ನಮ್ಮ ಹಿರಿಯಾಕ್ಲು ಕೊರ್ತಿರತ್ತ ಆ ನಾಲೆಜ್ ನಮ್ಮ ಜೋಕ್ಲೆ ಕೊರು. ಇಂಗ್ಲಿಷ್ ನಾಲೆಜ್ ಕೊಲ್ಪುಣತ್ತ ಒಟ್ಟು ಯಜಿನಾಡ ವಜ್ರಾದಪಿ ಕಠೋರಾನಿ ಮೃದು ನೀ ಕುಸುಮಾದಪಿ ಸಂಸ್ಕೃತದ ಶ್ಲೋಕ. ಏತು ಭಂಗ ಮತ್ತಲ್ಲ ನಿನ್ನ ಮನಸ್ಸನ್ನು ವಜ್ರದಾತ ಗಟ್ಟಿ ಮಲ್ತೋನ ಮಗ ಭಂಗದಕ್ಲೆಂತೂನಾಗ ನಿನ್ನ ಮನಸ್ಸು ಪೂತಾತ ಮೆತ್ತೆನಾವಡು. ಇದು ಪಾಪ ಸಂಸ್ಕೃತ ಗೊತ್ತಿಜ್ಜಂದನ ಇಂಗ್ಲೀಷದ ಬಾಲೆಗೆ ಸಂಸ್ಕೃತ ಶ್ಲೋಕನು ಇಂಗ್ಲೀಷಲ್ಲಿ ಬರೆದು ಕೊರಂಡ ಆ ಬಾಲೆ ಬತ್ತ ಭಾಷಣ ಶುರು ಮಾಡ್ತಾನೆ. I respect all the dignitaries on the dais and off the dais. I will start my speech by telling a Sanskrit shloka. ವಜ್ರದಪಿ ಕುಟ್ರಾಣಿ ಮೃದುಣಿ ಕುಸುಮಣಪಿ ಸಬೆಟ್ಟಿತ್ತನ ಕುಸುಮ ಬಲ್ತು ನೆಲಕು ಆತ ಸೋಕು ದೆಕ್ಕದೆ ಎಂಚೌರಿ ಇದು ಭ್ರಮೆ ಯಾಕೆ ಇನ್ನಿಡ್ದು ಬಕ್ಕ ಪಣ್ಪಣೆ ವಾ ಇಂಗ್ಲೀಷ್ ಬೋರ್ಡ್ ಪೋಡ್ ಅಪ್ಪೆನೊಂಜಿ ಅಮ್ಮ ಅಂದಲೆಪ್ಪೆರೆ ಕಲ್ಪಾಲೆ ಬಂದುಲೆ ಬ್ರಹ್ಮ ಕಲಶಡದು ಬೊಕ್ಕ ಅಪ್ಪೆನೊಂಜಿ ಅಮ್ಮ ಅಂದೆಲೆಪ್ಪು ಮಗೈ ದೇಪಂಡ ಆ ಅಮ್ಮ ಪಣ್ಪುಣ ಶಬ್ದ ಕಂಜಿ ಸಮೇತ ಅಪ್ಪೇನು ಅಂಬಾ ಅಂದಲೆಪ್ಪು ಐನೊಂಜಿ ಎಲ್ ಕೆ ಜಿ ಕಟ್ಟದ ಬಾಡ್ಲಿ ಮೂಜಿ ತಿಂಗಳು ಕರೀದವು ಬತ್ತಕ್ಕೆ ಏನು ಅಡಿಗೆವರ mummy where is my daddy ಬೋರಿ ಈತ್ ದೇವಿ ದೇವಸ್ಥಾನಕ್ಕೆ ಪೋಪ ಮಹಾಕಾಳಿ ಅಪ್ಪನಾಡೆ ಪೋಪ ಬಪ್ಪನಾಡು ಕೊಲ್ಲೂರು ಶೃಂಗೇರಿ ಕಟೀಲು ಪೋದು ಕೈಂಚ ಒಟ್ಟದಕ್ಕೆ ಎಣ್ಣಗ mummy Durgambika mom Mookambika mummy Rajarajeshwari daddy Malingeshwara uncle Gopalakrishna grandfather Koragajja ಪಣಪು ಜಾತ ನಮ್ಮ ನಮ್ಮತನದ ಭ್ರಮೆ ನಮ್ಮ ನಾಯ ಬಿಡು ದಾಯ ಬಿಡು ಐಕೆ ಬಣ್ಪಣಿ ನಿಮ್ಮ ಮಮ್ಮಿಲಜ್ಜಿ ಮಾಮ್ ಎಲ್ಲಿ ಆತನ ಮಾಮ್ ಅಪ್ಪೆ ಮಾಮ್ ಅಂಡ್ ಅಪ್ಪೆನ ಮೆಗ್ದಿ ಮಿನಿಮಮ್ ಅಂತ ಅಪ್ಪೆನ ಅಕ್ಕ ಮ್ಯಾಕ್ಸಿಮಮ್ ಡ್ಯಾಡಿ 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 ಇದು ಸುತ್ತುವರಂತ ಐತೆ ಡ್ಯಾಡ್ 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 ಅನ್ಪ ನಾನು ಅಂತ ಸಮಯ ಡೆಡ್ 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 ಅನ್ಪ ಅಡಿಗೆ ಅಮ್ಮೇರು ಹೋಗಿರು. ಮೇಡಮ್ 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 ಮಾಡಂತೆ ಮ್ಯಾಮ್ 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 ನನ್ನ ಒಂತ ಮಾಡಿ ಪೂರ ಎಲ್ಲಿ ಎಲ್ಲಿ ಯಾವೊಂದುಂಡು ಎಲ್ಲಿ ಎಲ್ಲಿ ಯಾವೊಂದುಂಡು ಎಲ್ಲಿ ಎಲ್ಲಿ ಯಾವೊಂದುಂಡು ವಿಶಾಲವಾಗಿ ನಮ್ಮ ಮನಸ್ಸು. ಐಕೆ ಬಣ್ಪುಣೆ ಈ ಮನಸ್ಸುಡು ಮೂಡ್ನ.